ಹೇ ಗೈಸ್ ನಮಸ್ಕಾರ ಎಂಚಲ್ಲಾರು ಪೂರ ಆರಾಮತೆ ಗೈಸ್ ನಮ್ಮ ಇನ್ನೊಂಜಿ ನಮ್ಮ ತುಳುನಾಡದ ಪರ್ಬದಾಡೆ ಬೋದಲ್ಲ ಬೆಂಗಳೂರು ನಮ್ಮ ತುಳುವೇರ್ನ ಅಷ್ಟಮಿದ ಐಸಿರಿ ಬಂದು ಮಂಜು ಒಂಜಿ ಪ್ರೋಗ್ರಾಮ್ ನಡಪ ಒಂದಿಲ್ಲ ವಿಜಯನಗರ ಬಂಟರ ಸಂಘ ಭವನಡ್ ಭಾರಿ ಒಂಜಿ ಗೌಜಿಟ್ ನಡಪ ಒಂದಿಲ್ಲ ನಮ್ಮ ತುಳುನಾಡ ಜವಣೀರು ಬೆಂಗಳೂರು ರಿಜಿಸ್ಟರ್ಡ್ ಮಕ್ಕಳು ನಮ್ಮ ಗುಡ್ಲ ಟಿ ವಿ ಆಲ್ರೆಡಿ ಬರೋದುಂಟು ನಮ್ಮದು ಆಲ್ರೆಡಿ ಹೋಗೋದಿಲ್ಲ ಮಾರ್ನಿಂಗ್ 9 o'clock ಇರುತ್ತೆ ಈವ್ನಿಂಗ್ 9 o'clock ಉಂಟು ಭಾರಿ ಪ್ರೋಗ್ರಾಮ್ ನಡೆದೋದಿಲ್ಲ ಊರದ ವಾವ ಪರ್ಬ ವಾವ ನಮ್ಮ ಊರದ ಕಲ್ಚರ್ ಪೂರದ ಒಬ್ಬ ಒಂದಿಲ್ಲ ಮಾರ್ನಿಂಗ್ ಟು ಈವ್ನಿಂಗ್ 1 day ಆಲ್ರೆಡಿ ಭಾರಿ ಜನ ಸೇರ್ತಾರೆ ನಮ್ಮದು ಆಲ್ರೆಡಿ ಹೋಗೋದಿಲ್ಲ 2 o'clock ಅಂತ ಬರ್ತದೆ ಮಧ್ಯಾಹ್ನ ಮೇಲೆ ನಮ್ಮ ಅಷ್ಟಮಿದ ಐಸಿರಿನ ಎಂಜಾಯ್ ಮಲ್ಪಗ ಜವನರು ಮಲ್ಪುರಂಚಿನ ಅಷ್ಟಮಿದ ಐಸಿರದ ಈ ಕಾರ್ಯಕ್ರಮನ ನಮ್ಮ ಊರದ ಸಂಸ್ಕೃತಿನ ಕಾಣುತ್ತದೆ. ನಮ್ಮ ಉಳಿತರ ಊರು ಬೆಂಗಳೂರು ಆಯೋಜನೆ ಮತ್ತೊಂದು ಮಾತಾ ತುಳುನಾಡದ ಜವನರಿಗೆ ತುಳುನಾಡದ ಮೋಳದ ಗುತ್ತದ ಇಲ್ಲದಗಳ ಪರವಾದ ತುಳುನಾಡು ಕಂಬಳ ಸಮಿತ ಬರುವ ಸುರೂಕಾದ ಅಭಿನಂದನೆ ಸಲ್ಲಿಸ್ತವನು. ನಮ್ಮ ಮನಸ್ಸು ಒಡೆಗೊಂಡ ನಮ್ಮ ತುಳುವೇರಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಬಿಂಬಿಸವನ ಹೆಚ್ಚಿನ ಗುಣ ಬೆಳಪೈನಾಗಲಿ ನಮ್ಮ ತುಳುನಾಡದಾಗಲಿ ವರ್ಷದ 12 ತಿಂಗಳು 10 ತಿಂಗಳು ನಮ್ಮ ತುಳುನಾಡಿನ ಪರ್ಬ ಆಚರಣೆ ಮಾಡ್ಕೊಂಡು ಬರ್ಬ ಆಟಿದ ಅಮಾವಾಸ್ಯೆ ಪ್ರಾರಂಭ ಆಯ್ನ ನಾಗನ ತನುವಾಟಿನ ಬರ್ತಿನ ಅಷ್ಟಮಿದ ಆ ಗುಂಡ ನಿರ್ಮಾಣ ಪರ್ಬು ಅಂಚನೆ ಚೌತಿ ಆಚರಣೆ ಐದೊತ್ತ ಕಾವೇರಿ ಸಂಕ್ರಾಂತಿ ದೋಸೆ ಪ್ರಾರಂಭ ಅಂತ ಪರ್ಬದ ದಿನ ದೋಸೆ ತಿನ್ನದೆ ನುಗನಾಯರನ ದೀದೆ ಎರ್ಲಿಗೆ ಪೂಜೆ ಮಲ್ಪನ ಪರ್ಬ ನಡತನ ಹಿಡಿದು ಗೊತ್ತ ಕಂಬಳ ಆಯೋಜನೆ ಆಗ್ತದೆ. ಬಹುಶಃ ತುಳುನಾಡದ ಕಂಬಳ 16-17 ಮುಟ್ಟ ನಮ್ಮ ತುಳುನಾಡದ ಜಿಲ್ಲೆಗೆ ಮಾತ್ರ ಸೀಮಿತ ಆದಿತ್ತಿದೆ. ಆನೆಯ ದಿನ ಕಂಬಳ ಉಂಟುಡುಲು ಬಂದಾಗ ಬೆಂಗಳೂರದ ನಗರೆಲ್ಲ ನಮ್ಮ ತುಳುನಾಡದ ಜೊತೆ ಕನ್ನಡದ ಸಿನಿಮಾ ನಟರಿ ಪರೆಯವು ಪತ್ರಕರ್ತರ ಮಾಧ್ಯಮದಲ್ಲಿ ಪರೆಯವು ಆ ಥರಪ್ಪ ಸೇರಿದ ಬೆಂಗಳೂರೆಲ್ಲ ನಮ್ಮ ಹೋರಾಟ ಮಾಡ್ತಾರೆ. ಹೋರಾಟದ ಫಲಕ್ಕೆ ಇಲ್ಲಿ ರಾಷ್ಟ್ರಪತಿನ ಅಂಕಿತ ಪಾರ್ದ ಕಂಬಳ ಆಯೋಜನೆ ಆಗುದು
ಆ ಕಂಬಳ ಆಯೋಜನೆ ಅನ್ನಗ ಇಂಥ ದಿನ ಮಾತ್ರೆಗಳ ಕಂಬಳ ಬೋಡುದು ಬಂದಂಚಿನ ಪ್ರೀತಿ ವಿಶ್ವಾಸದ ಹೊಸ ಜವನರ್ ನಂಗೆ ತೂವರ ತಿಕ್ಕೊಂದಿಲ್ಲ ಇನಿ ತುಳುನಾಡದ ಕಂಬಳ 17 ಕಡೆ ತಾಂಡಲ್ಲ ವಿಶ್ವದ ಪ್ರತಿಯೊಂದು ಜನಲ ಸರಿಸುಮಾರು 10 ಲಕ್ಷ ಜನ ಆಯ್ತ ನೇರ ಪ್ರಸಾರನ ತೂದು ಸಂತೋಷ ಪಡಪಿರನಾಂಡ ಅವು ತುಳುನಾಡದ ಈ ಕಂಬಳದ ಆ ಮಣ್ಣದ ಕ್ರೀಡೆಡುಪು ನಂಗೆ ವಾಂತರ ಆ ಕಂಬಳ ಕ್ಷೇತ್ರಡೆ ಬಹುಶಃ ಸಾವಿರಾರು ಜನ ಯಜಮಾನರು ಬದುಕ್ತಾರೆ ಅವು ಅದೃಷ್ಟೆಲ್ಲ ಕೊಡು ಎಡ್ಡೆ ಎರುಲ ತಿಕ್ಕೊಡು ಆ ಎಡ್ಡೆರು ಬಲ್ಪುನ ಗಿಡಪುನ ಎಲ್ಲ ತಿಕ್ಕೊಡು ಅಂಚಿನಲ್ಪ ಮಾತ್ರ ಎಡ್ಡೆ ಪುದರ್ ಕಣವರ ಸಾಧ್ಯ ಬಹುಶಃ ತುಳುನಾಡ ಸಿರಿ ಪುಟದ ಊರು ಇತ್ತ ಗೋಳ ನಿಗಲಿ ಇಕಡ ಆರದ ಪುರ್ತುಡು ಬಂಡರೆ ರೆಡ್ ಉಣಸ್ ಮಲ್ಪಗ ನಾಂದೆ ರೆಡ್ ಅಕ್ಷರದ ಸಿರಿ ಪುಟ್ಟಿನ ಊರುಡು ರೆಡ್ ಅಕ್ಷರದ ಬೋಳದ ಇಲ್ಲಲ್ ಬತ್ತನ ರೆಡ್ ಅಕ್ಷರದ ಬೊಲ್ಲೆ ರೆಡ್ ಅಕ್ಷರದ ದೋಣಿ ರೆಡ್ ಜೋಡು ಕರೆಂಟ್ ಬಲ್ತೊಂದು ಕಂಬಳಡೆ ಆಜಿ ವರ್ಷ ಸತತ ಒಂದು ಬಹುಮಾನ ಪಡೆಪನ ಆಜಿ ವರ್ಷದ ಸಾಧನೆ ಬಹುಶಃ 18-19 ಮುಟ್ಟ ಎರಡನ್ನ ವೇಗ ಎರಗಲ ಗೊತ್ತಿದ್ದೀವಿ ಆ ದಿನಟ್ಟೆ ವಿಶ್ವದ ಅತ್ಯಂತ ವೇಗದ ಓಟಗಾರ ಹುಸೇನ್ ಬೋಲ್ಟ್ ಎದ್ದು ಬಲ್ಪೇನ ಐದು ಕಮ್ಮಿ ಸಂಖ್ಯೆ ಎರಲು ಪಾರುವ ಅಂತ ಬಂದ ನಮ್ಮ 2-3 ವರ್ಷದ ಅಂಚಿನ ಓಟನೆ ಆಯ್ಕಳದ ಕಂಬಳಡಿ ಧೋನಿ ಬೊಕ್ಕ ಒಳ್ಳೆ 9.15 ಬಲ್ತದ ದಾಖಲೆ ಧೋನಿ ತುಳುನಾಡದ ಪ್ರತಿ ಒಂದು ಇಲ್ಲದಾಗಿಲ್ಲ ಪ್ರತಿ ವರಿಲ ಕಂಬಳಡಿ ತೂತನ ಈ ಇರ್ಲೇನೆ ಬ್ಯಾಂಗ್ಳೂರ್ದ ಜನಕ್ಲೆಗಿಲ್ಲ ಬ್ಯಾಂಗ್ಳೂರುಳ್ಳ ಈ ಇರ್ಲಿಗೆ ನಮ್ಮ ಗೌರವ ಸನ್ಮಾನ ಮಲ್ಪುವ ಆ ಇರ್ಲೇನ ಏತ್ ಪ್ರೀತಿ ನಮ್ಮ ಸಾಂಗ್ವ ಆ ಇರ್ಲೆ ನಮ್ಮ ಐಕತೆ ಹೆಂಚೆ ಕುಣನ್ ಪನ್ನೈನ್ ಬೆಂಗಳೂರದ ನಮ್ಮ ಕರ್ನಾಟಕದ ರಾಜಧಾನಿಡೆ ಇನ್ನಿತ ದಿನ ಸನ್ಮಾನ ಪಡೆಯುವ ರಜೆಯನ್ನು ಒಂದು ಕಂಬಳಕ್ಕೆ ತಿಕ್ಕಿನ ಗೌರವವನ್ನು ನಮ್ಮ ನೋಡುವ 2010 ಕಂಬಳಕ್ಕೆ ಪ್ರಾರಂಭ ಮಾಡ್ತದೆ 11-12 ಬನ್ನಗರಿ ಬಹುಮಾನ ಪಡೆಯುತ್ತೆ 13-13 ಆಜಿ ವರ್ಷ ಸತತವಾದ ನಾರದ ಮಲ್ಲ ವಿಭಾಗಡು ಸರಣಿ ಶ್ರೇಷ್ಠ ಪಡೆಯಿನ ಎರಡನೇ ಯಜಮಾನ ಕಂಬಳದ ಇತಿಹಾಸದ ದಾಖಲೆ ಮಾತ್ರ ಅಂಚಿನ ಕಂಬಳದ ಎರಲು ಆ ಸೈಜ್ ಎಲ್ಲಿತ್ತನಲ್ಲ ಆ ವೇಗಡು ಬಲ್ಪುವನ್ ಮೊನ್ನೆ ತೋಪದ ಕೊನೆ ಎರಲಿನಿಗೆ ಮಾತ್ರ ತೂವದಿಲ್ಲರೆ ಆಯ್ತ ಜೊತೆ ನೇರ ಪ್ರಸಾರ ತೂಗುನ ಹಲವಾರು ಜನ ಕರ್ನಾಟಕದ ಕಣ್ಮಣಿಯಾಗಲಿ ಕಂಬಳ ತೂಗುದಿಲ್ಲ ದುಮ್ಮದ ದಿನ 40 ಜನ ಇರ್ಲಿನ ಪ್ರೀತಿ ಸಾಂಗುವ ಸಾಕು ಪ್ರಾಣಿಲಿನ ಪೊರ್ನುಡು ಸಾಂಗದ ಏನು ಗಿಡತ್ತು ತಿಕ್ಕು ನಂಚಿನ ಸಂತೋಷ ನಂಗೆ ಬೇತ ಒಯ್ತ್ಲಾ ತಿಕ್ಕುಜಿನ ತೆರೆಯನ್ನಾಗಲಿ ಇತ್ತ ಅವು ನಮ್ಮ ತುಳುನಾಡದಾಗಲಿ ಅಂಚಿನ ತುಳುನಾಡದ ಜವಣರು 40 ಪೊರ್ಲುಡು ಈ ಇಂಚಿನ ಕಾರ್ಯಕ್ರಮವನ್ನು ಸಂಘಟನೆ ಮಲ್ಪಡೆ 40 ವರ್ಷ ಪ್ರತಿ ವರ್ಷ ಯಜಮಾನಗಳಲ್ಲಿ ಇರ್ತದೆ ಬೆಂಗಳೂರು ಗೌರವಿಸ ನಂಚಿನ ಗುಣ ಕೃಷ್ಣಾಷ್ಟಮಿದ ಈ ಪೊರ್ತುಡು ಕೃಷ್ಣನ ಬಾಲ ಲೀಲ ಬಂಡ ಎಲ್ಲೇ ಜೋಕುಲಿಗೆ ಹೆಚ್ಚಿನ ನಿಗಲಿ ಸ್ಪರ್ಧಿದ್ದಾರೆ ಬಹುಶಃ ಎಲ್ಲೇ ಜೋಕುಲ್ಲ ಈ ಇರ್ಲಿನ ತೂದು ಸಂತೋಷ ಪಡುತ್ತಾ ದುಮ್ಮದ ದಿನ ತುಳುನಾಡದ ಪ್ರತಿ ಒಂದು ಇಲ್ಲದ ಜೋಕುಲ್ಲ ನಮ್ಮ ಇಲ್ಲದ ರಡಿ ಇರ್ಲು ಬೋಡು ನಮ್ಮ ರಡಿ ಇರ್ಲಿನ ಕಟ್ಟಗಾನ್ ಬಂದಂಚಿನ ಹಂತದು ಈ ಪ್ರಯತ್ನ ಸಾಗಡೆಯಲ್ಲಿ ಪಡೆದು ಈ ಬೆಂಗಳೂರದ ಜನತೆಡೆ ಅಂಚೆಗೆ ನಮ್ಮ ತುಳುನಾಡದ ಜವಣರಿಗೆ ಹಾರೈಕೆ ಬರೋದಿಲ್ಲ ಕಂಬಳದ ಚಾಂಪಿಯನ್ಸ್ ಧೋನಿ ಬೊಕ್ಕ ಬೊಲ್ಲನ ಬಗ್ಗೆ ಒಂದು ಸನ್ಮಾನ ಪತ್ರ ರಚನೆ ಮಾಡ್ತಾರೆ ತುಳುನಾಡ ಸಿರಿ ಪುಟ್ಟಿನ ಬೋಳದ ಗುತ್ತು ಕುಟುಂಬ ತುಳುನಾಡರನ್ನೇ ಪುದರಾಗ್ತದೆ ಕಂಬಳ ಕ್ಷೇತ್ರಡು ಮೆಂಕುನ ಒಲಿದಂಚಿನ ಪುದರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ಬೊಕ್ಕ ಸಹೋದರರು ಬೋಳದ ಗುತ್ತು ಧೋನಿ ಬೊಕ್ಕ ಬೊಲ್ಲೆ ಆದಿ ವರ್ಷ ಕಾಲ ನಾಯರು ಮಲ್ಲ ವಿಭಾಗರು ಚಾಂಪಿಯನ್ ಆಫ್ ದ ಇಯರ್ ಮಾನದಿಗೆಯನ್ನು ಪಡೆದಿದೆ ಎಲ್ಲಿಯ ಸರದ ಅಗೆಲ ತಿಗಲಿದ ಎಲ್ಲಿಯ ಕೊಂಬುದ ಧೋಣಿನಿ ಬೊಕ್ಕಂಚಿನಿ ಬುಲ್ಲನ ತುಗುನಾಗ ಕಂಬಳ ಅಭಿಮಾನಿಗಳು ಕೊಂಡಾಟ ಮಲ್ಪುವೆರು ಆಯಕಲ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳಡೆ ನಿವೇ ಜೋಡಿ ಧೋನಿ ಬೊಕ್ಕ ಬೊಲ್ಲೆ 9.15 ಸೆಕೆಂಡ್ ಪಾರ್ಕ್ ಕೂತದ ವಿಶ್ವ ದಾಖಲೆ ಮಾಡಿದೆ ಮೋಕ್ಯದ ಮಾನಾದಿಗೆ ತಮ್ಮನ ತಾಂಗದ ಜೋಕುರ್ಲಿಕ್ಕೆ ಜೋಕ್ಯ ಮಲ್ತಿನ ಬೋಳದ ಗೊತ್ತು ಒಪ್ಪ ಕುಬಿದಿನ ಇದಕ್ಕೆಲ್ಲ ಮಾನಾದಿಗೆದ ಸದ್ದಾಯರ ಉಂಟು ತುಳುನಾಡದ ಕಂಬಳೋಡು ದಾಖಲೆ ಮಲ್ತಿನ ಧೋನಿಗಳ ದೂರದ ಜಿಲ್ಲೆದ ಸನ್ಮಾನ ಮಲ್ತೊಂದು ಒಂದು ಸುರೂತ ಸರ್ತಿ ಸನ್ಮಾನ ಜಿಂಜಾವಡೆ ಕಂಬಳ ಕ್ಷೇತ್ರದ ಸಾಧನೆಗೆ ನನಾಲತ ಮಾನದಿಗೆ ತಿಕ್ಕುಲೆ ಕಾವಡೆ ಪನ್ಪಿ ಆಶಯ ದೊಡ್ಡದು ತುಳುನಾಡ ಜವನರು ಬೆಂಗಳೂರು ರಿಜಿಸ್ಟರ್ ಅಂಚನೆ ಮುಲ್ಪ ಸೇರಿದಂಚಿನ ಮಾತ ಕಂಬಳಾಭಿಮಾನಿಗಳು 10 ಸಮರ್ಥರು ಒತ್ತು ಪಾಲಾದ ಮನ್ಪುರ ಮಾನಾದಿಗೆ ತಮ್ಮನನ್ನು ಅರ್ತಿ ಪಿತ್ತಿರಿ ಸಂದವನ್ನುಲ್ಲ ಗುರ್ಕಾಕುಲು ಕಾರ್ಯಾಂತರಿ ಬುಕ್ಕ ಮಾತ ಪದಾಧಿಕಾರಿ ತುಳುನಾಡ ಜವನ ರಿಜಿಸ್ಟರ್ ಬೆಂಗಳೂರು ಸರ್ ನಿಂಗಲ್ದಾಯ್ತಾ ಒಲ್ಪದಾಗಲ್ಲ
ಹಾಂ ಆಯ್ತಾ ನಿಖಲ ಜವಾಬ್ದಾರಿ ಇದಾಯ್ತಾ ಮುಲ್ಪ ಅಧ್ಯಕ್ಷ ರೈತರ ಕಾರ್ಯದರ್ಶಿ ಎಂಚ ನಾಡದೊಂದು ಬರ್ಬಾ ಬನ್ನಿ ಚಿಕ್ಕು ಚಿಕ್ಕು ಉಂಡಾಗೆ ಒಂದು ಚಿಕ್ಕು ಬೋಡಿಗೆ ಚಿಕ್ಕು ಪ್ರೋಗ್ರಾಮ್ ಖುಷಿ ಸಕ್ಕದ ಒಂದು ಎಡ್ಡೆ ರೆಸ್ಪಾನ್ಸ್ 5,000 ಜನ 5,000 ಮಿತ್ತ ಜನ ಬಲ್ಪುರದಿಂದ ಉಂಟ ನಮ್ಮ ಈ ಯೂತ್ ಸಂಘದ ನಮ್ಮ ಕುಡ್ಲ ಬೆಂಗಳೂರು ಜವನರೆಲ್ಲ ಏತಿರಲ್ಲ ರೈಟ್ ಆಯ್ತು ಸಂಘಡೆ ಇತ್ತೆ ಸಾಧಾರಣ 1,000 ಜನರದ ಮಿತ್ತ ಸದಸ್ಯರುಳ್ಳಿ ಅಂದ ఇంకా ఇట్టి దజవానికి ఇంకా ಗೊತ್ತಿದ್ದಿ ಒಂದು ಮದಿಮೆಯೇ ನಮ್ಮ ಹೊಸ ಮದಿಮೆಯೇ ಚಡ್ಡಿ ಜೋಸಿ ಅವೇರು ಒಂಜೆ ಲೆಕ್ಕೊಂಡು ಅಂಗಿ ಅವು ಎನ್ನ ಫ್ರೆಂಡ್ ಎನ್ನ ರೂಮ್ ತೇನ ಫ್ರೆಂಡ್ ಅಂಚೆ ಕಾಂಟೆ ಎಂಪಲ ಇಂಕ್ಲ ಊರ್ಟ್ ಮಾಡ್ಲ ದಿಕ್ಕ್ಯಾರ ಅವಳಿ ಇಂಚಿನ ಒಂಜಿ ಬ್ಯಾಂಗ್ಳೂರು ಕಾರ್ಯಕ್ರಮ ಅದೆಲ್ಲ ಫಂಕ್ಷನ್ ಇತ್ತಲ್ಲ ನಾಗಡಿಂಚೆಲ್ಲ ಹೋಗೋಣ ಪ್ಲ್ಯಾನ್ ಮಾಡ್ತ ನೆಕ್ಸ್ಟ್ ಬ್ಯಾಂಗ್ಳೂರು ಬರ್ತನ ಅಷ್ಟೇಮಿ ಅವಡ ಚೌತಿ ಅವಡ ಅವಳ ದಿಕ್ಕು ಇಂಚಿನ ಒಂಜಿ ತುಳುನಾಡ ಜವನರ ಇಂಚಿನ ಒಂಜಿ ಊರ್ ತಕ್ಕ ಕಾರ್ಯಕ್ರಮ ಮಾಡ್ತಲ್ಲ ಎಂಗ್ಲೆ ಊರ್ ತಕ್ಕಕ್ಕೆ ಅಂದ ಔಟ್ ಸೈಡ್ ಇತ್ತು ನನಗೆ ಊರ್ ತಕ್ಕ ಕಾರ್ಯಕ್ರಮ ಅಟೆಂಡ್ ಆಗಿಲ್ಲ ಗಂಟು ಬತ್ತ ಎಂಕ ಒಂಜಿ ದಿಕ್ಕುನಾಳೆ ಕಾಪು ಅಂಚೆ ಎಂಕ್ಲ ಎನ್ನ ಕ್ಯೂ ಎಕ್ಸಾಮ್ ಏನು ಎಕ್ಸಾಮ್ ಪೂರ ಬೇರೆ ಇಲ್ಲ ಬರೀತೀನಿ
ಯಾವಾಗ ಅಂತಲ್ಲ ಬಟ್ ಔಟ್ಸೈಡ್ ಬಂದು ಫೋನ್ ಕಾಂಟ್ಯಾಕ್ಟ್ ಇತ್ತು ಲಾಗ್ ಇಲ್ಲಿ ಬೆಂಗಳೂರು ಬಂದದ್ದು ಎಲ್ಲ ಮಲ್ಪನೆ ಒಂದು ತಿಂಕು ಬಂತು ಅಮ್ಮೆ ತಿಕ್ಕು ಅಂದಿದ್ದು ಹಣ ಮನಸ್ಸು ಅಂತ ಮತ್ತೆ ಅಲ್ಲ ಟೈಮ್ ಅನ್ನು ಸ್ಪೆಂಡ್ ಮಾಡ್ತಾ ಥ್ಯಾಂಕ್ಸ್ ಮಕ್ಕಳೇ ತುಳುನಾಡು ಜವನೇರಿ ಅವತ್ತಂದು ಎಂಕ್ಲ ಕ್ಲಾಸ್ಮೇಟ್ ಮಕ್ಕಳು ಉಳ್ಳೇರು ಎಂಕ್ಲ ಚಡ್ಡಿ ದೋಸ್ತಿ ನಕ್ಲ ಒಟ್ಟಿಗೆ ಇದ್ದ ನಕ್ಲ ವೈನಾತ್ ಎಂಕ್ಲ ಅದೆಲ್ಲ ಅದಕ್ಕೆ ವರ್ಕ್ ಮಾಡ್ಕೊಂಡಿದ್ದ ಅಲ್ಲ ಒಂಜಿ ಕಾರ್ಯಕ್ರಮ ಬಂದಾಗ ಅಟೆಂಡ್ ಒಂದು ಮಾತಾಡೋ ಸೇರ್ತದೆ ಮಾರಿ ಸೋಕಲ ಫಂಕ್ಷನ್ ವರ್ಷ ಅವಾರ್ಡ್ ಇಂಚಿನ ಪ್ರೋಗ್ರಾಮ್ ಅಂದ್ರೆ ಎಂಕ್ಲ ಬ್ಯಾಂಗ್ಳೂರು ಬರ್ತದೆ ಫಸ್ಟ್ ಟೈಮ್ ಒಂದು ಇಂಚಿನ ಕಾರ್ಯಕ್ರಮ ಮಾತೆಲ್ಲ ಒಟ್ಟು ಸೇರ್ತು ಹುಡುಗಿಯರು ಮಾತೆಲ್ಲ ಸೇರ್ತು ಒಂದು ಎಡ್ಡೆ ಕಾರ್ಯಕ್ರಮ ಎಡ್ಡೆ ಗೌಜಿ ಮಲ್ತದ್ದು ಮಸ್ತ್ ಮಜಾ ಮಲ್ತದ್ದು ತುಳುನಾಡು ಅಂದ್ರೆ ಅದು ಪ್ರೊಡ್ಯೂಸರಲ್ಲ ತುಳುನಾಡ್ದ ಇದ್ದಾರೆ ಎಂಗ್ಲ ಬಟ್ ಆಲ್ಬಮ್ ಸಾಂಗ್ ಶಾರ್ಟ್ ಫಿಲ್ಮ್ ಅಂತ ಮಾಡ್ತಿದ್ದು ರಿಲೀಸ್ ಮಾಡ್ತೀವಿ ಸಪ್ರೇಟ್ ಪೇಜ್ ರಿಲೀಸ್ ಮಾಡ್ತೀವಿ ಉದಾರಿಗೆ ಮಾಡ್ಕೊಂಡು ಮಾರ ನಮ್ಮ ಮನೀಶ್ ಗುಡ್ಲ ಕಾಮಿಡಿ ಸ್ಟಾರ್ ಇರೋದ ಆನೋಟ್ ವರ್ಕ್ ಮಾಡ್ತಾರೆ ಆ್ಯಕ್ಚುಲಿ ಓಕೆ ಆಲ್ ದಿ ಬೆಸ್ಟ್ ಆ ರೆಡ್ಡೆ ಬಾತಿರು ಮಲ್ಲೆ ಎಂಚೇತ್ರ ಐಸಿರ ಗಮನಿತ ಅಂದ ಇರೈತೆ ಏಜ್ ಇರಗೆ ಏಜ್ ಐತೆ ಐಕ್ಯ ಬತ್ರ ಮಲ್ಲೆ ಎಂದು ಕೆಲ ಐಕ್ಯ ಬತ್ರ ಐಕ್ಯ ಬತ್ರಗೆ ಏನ್ ಮತ್ತೆ ಹೌದು ಯಾರು ಒಬ್ರೇನಾ ಅಂದ ಓಕೆ ಓಕೆ ಈ ನಗರದ ಅದೃಷ್ಟವಂತನ್ನು ಬದಲಿಸುವುದು ಯಥಾರ್ಥ ಶಕ್ತಿ.
ಭಾವಿಸಿನಾಯಿ ಒಪ್ಪವಿನ ಕಲ್ಪ ಜಿನಗೋಲು ಈ ಕಪ್ಪುಲ್ಲ ಅಂಚ ಹಿಕ್ಕುಮಾರ ಗೊತ್ತಿಲ್ಲ ಪಂಜಿನ ಖಾಲಿ ಕಾಲಿಂದ ಬಂದ ದೇವರ ಬುಡದ ಖಾಲಿ ಪಾರ್ವತಿ ದೇವಿ ಒಂದು ಗುಡ್ಡದ ದೇವರ ಬುಡದಿ ಅನಂಜನ ಬಣ್ಣವು ಖಾಲಿ ಬೇಲೂರ ಪದ ಹುಡುಕಿಕೊಂಡಿಲ್ಲ ಕೆಸಂದು ಬೂರ್ದು ಪುರಲೊಂದಿಲ್ಲ ಯಾವ aisira iresudu baidina mata pinneregu chavelina tittormedu walaga ayina pinneregu dumbataru kuldina tirpuga
ವೈದಿ ಮಾದರೆಗಳ